My look. So look at this person. Da. Welcome back to a new vlog. So ದಾದ ಪಂಡ ರೀಲ್ಸ್ ಮಲ್ಪಕಂದ ಆಸೆ ಅಂಡೆ ಸೊ ಪಪ್ಪನ ಮರನ ವೆಡ್ಡಿಂಗ್ ಆ್ಯನಿವರ್ಸಿದ ಡ್ರೆಸ್ ಉಂಡು ಸೊ ಹಿಂಗೆ ಒಂದು ಫಿಟ್ ಆಪಿಲ್ಲ ಫೀಲ್ ಆವೊಂದುಂಡು ಸೊ ನಿನ್ನ ಪಾಡ್ದೆ ಒಂಜಿ ರೀಲ್ಸ್ ಮಲ್ಪಕಂತ ಸೊ ಪಪ್ಪ ಮನ ರೀಲ್ಸ್ ಮಲ್ತಿತ್ತ ಪಂಡಿಂಚ ಹಾರ ಹೊರನು ಮಸ್ತ್ ಫೇಮಸ್ ಅದ ನೈಟ್ ಆಯ್ತು 3K ಲೈಕ್ಸ್ ಬೇತಾನೆ ನಾವಲ್ಲ ಅವ್ರು ಲೈಕ್ ಬರ್ಪಡತ್ತಕ್ಕೆ ಲೈಕ್ ಬರ್ಪಡತ್ತೆ ಸೊ ಮಸ್ತ್ ಬೋರಿಂಗ್ ಅವನೊಂದು ಊರುಡು ಬತ್ತಂಡ ಜನ ಪುಡಿ ಜನ ಚೂಡ ಬೋರ್ ಮಸ್ತ್ ಒಳ್ಳೆ ಜನ ಬಟ್ ಆಡಲ್ಲ ಬೋರ್ ಅವನೊಂದು ಸೊ ಐ ಕ್ಯಾನ್ ರೀಲ್ಸ್ ಮಾಡ್ಬೇಕು ಬಂದು ಸೊ ಯಾನು ಫುಲ್ ಪಿದಾಡಿ ಬಕ್ಕ ತುಪೆ ತುಲು 1 ಸೆಕೆಂಡ್ ಯಾನು ಇಂಚ ರೆಡಿ ಆದ ಫುಲ್ ರೀಲ್ಸ್ ಮಾಡ್ತಕ್ಕ ತಿಕ್ಕ ಸೊ ದಿಸ್ ಅಂಡ ಹೇರ್ ಸ್ಟೈಲ್ ಪುರ್ತುಂಡ ದಾದ ಒಂದು ಡಿಸೈನರ್ ಆತನೇ ಬಕ ಓ ನಿನ್ನ ಸೋನನೇನಾ ಸೊ ನಮ್ಮ ಹೇರ್ ಸ್ಟೈಲಿಶ್ ಪ್ರತ್ವಿನ್ ಉಳ್ಳೇರು ಆಂಡೆ ಆಂಡ ಓಕೆ ಸೊ ಒಂಜಿ ಬ್ಲಾಗ್ ಪಾಡಿ ಮಸ್ತ್ ಖುಷಿ ಆಂಡ್ ಓ ಸಾರಿ ಸರ್ ಹೇರ್ ಫಾಲ್ ಅವನು ನಿನ್ನ ಓಕೆ ಮಕ್ಕ ಸಿಕ್ಕ ರೀಲ್ಸ್ ಮಾಲ್ತು ಇಡ್ಡೆ ಮುಟ್ಟ ಬತ್ತ ಒಂಜಿ ರೀಲ್ಸ್ ಮಾಲ್ತೆ ಒಂಜಿ ಅಪ್ಲೋಡ್ ರೆಡಿಗೆ ಮಾಲ್ತೆ ಸೊ ಒಂಜಿ ರೀಲ್ಸ್ ಮಾಲ್ತರಿಗೋಸ್ಕರ ವೈಟಿಂಗ್ ತೊ ಕೊಡಂದು ಮಾಡ್ತ ಹುಚ್ಚೆ ಮೂಸ ಟೈಮ್ದ ಇಲ್ಲದ ಸುತ್ತ ಪೂರ ಬರೋದಿಲ್ಲ ಇದೊಮ್ಮೆ ಪ್ರತಿಯೊಂದು ಒಂಜಿ ವೀಡಿಯೋ ತೆಪ್ಪೊಡಿಗೆ ಸೊ ಮಸ್ತ್ ಉಂಟೆ 1 ಸೆಕೆಂಡ್ ಕೊಡೋದು ನಾನು ಓ 2-3 ವೀಡಿಯೋ ಮಾಲ್ತೆ ಸಾಕಂಡೆ ನಾ ಪುಚ್ಚ ತೊಟ್ಟು ಕೊಂಚ ಸಂದರ್ಶನ ಹಲೋ ಚಾನು ಹೌ ಆರ್ ಯು ಚಾನು ಬಂಗಾರು ಹಬ್ಬ ಮೊಬೈಲ್ ಬೆಚ್ಚಲಪ್ಪಿದ್ದಾನೆ ಸೊ ನಮ್ಮ ಸಿಕ್ಕ ಪುಚ್ಚ ತೊಟ್ಟಿ ಗೊಬ್ಬದು ಬತ್ತ ಒಂದಾದ ನಾಲಿ ಬರೋದು ಅಮ್ಮ ಒಂದು ನಾಲಿ ದಾದ ತಿನ್ನಿ ಅಮ್ಮ ಒಂದು ಪುಚ್ಚ ನಾಲಿ ತುಲೆ ಚಾನಕು ಸರಿ ಜಡ್ಮಿಟ್ ಮಾಡ್ಕೊಡು ಓಕೆ ಗಾಯ್ಸ್ ಬಾಕ ಸಿಕ್ಕ ಇಂಥ ರೊಟೀನ್ ಕಂಟಿನ್ಯೂಸ್ ಆಗ್ಬಿಡಿ ಈವ್ನಿಂಗ್ ಊಟ ಹಬ್ಬ ಸೆಕೆಂಡ್ ಡ್ರೆಸ್ ಪಾಡ್ನ ಬುಡ್ ಚಂದ ಒಂದು ಇಂಚಿನ ಡ್ರೆಸ್ ಅದೇ ದಾದ ಕ್ಲೋಸಿಂಗ ಹಾಯ್ ಓ ರೀಲ್ಸ್ ಯಾರು ಸಾಕು ಹಾಕೊಂಡು ಮಸ್ತ್ ಸೆಕೆಗೆ ರೀಲ್ಸ್ ಎಲ್ಲ ಬಿಡ್ತಿದ್ದಲ್ಲ ಬುಡ್ ಚಂದ ಡ್ರೆಸ್ಸಿಂಗ್ ಅಂತೇಳಿ ರೀಲ್ಸ್ ಆ್ಯಂಡ್ ಸೊ ನಮ್ಮ ಪ್ಲ್ಯಾನ್ ಮಲ್ತದಲ್ಲ ಆಪುಜಿ ಸೊ ಕೋಡ್ ಲಂಚ್ ನಂಗೆ ಪ್ಲ್ಯಾನ್ ಮಲ್ತು ಕೂತೀನಿ ಮೂವಿಗೋಸ್ಕರ ಪಂಡ ಗೋಸ್ಮರಿ ಫ್ಯಾಮಿಲಿ ಸಮಥಿಂಗ್ ಅವು 18th ಪ್ರೀಮಿಯರ್ ಶೋಗೆ ಸೊ ಯಾನ್ ತೆಪ್ಪಲಾಗ ಹೋದಿತ್ತ ಸೊ ಅಂಚ ಸೊ ಯಾನಿ ತೆಪ್ಪ ಒಂದು ಅನ್ಪ್ಲ್ಯಾನ್ಡ್ ಕಟೀಲ್ ಟೆಂಪಲ್ ಯಾನೆಲ್ಲ ದೇವಿಲ್ಲ ಸೊ ಎಸ್ ಪನಿಯರೆ ಬೋಡು ದಿನ ಚಿಲಿಪಿಲಿ ಪಕ್ಕೆಲೆರಾದಿಲ್ಲಣ ಪುನ್ನಮೆದ ಚಂದಿರೆ ಸೊ ಎಸ್ ವಿ ಆರ್ ರೆಡಿ है ನೆನಪು ತಿಕ್ಕ ನಮ್ಮ ಕಟೀಲ್ ದೇವಸ್ಥಾನ ಬತ್ತ ಇಂಚಿತ್ ಐಟ್ ಐತರ್ ಗೀತನ ಪಿಂಕ್ ಡ್ರೆಸ್ ಪಿಂಕ್ ಟಾಪ್ ಅದ ನಮ್ಮ ಕಟೀಲ್ ದೇವಸ್ಥಾನ ಯಾನೆ ಕಡೆ ಪಂಡೆ ಕಟೀಲ್ ದೇವಸ್ಥಾನ ಬೇಕ ಬೊಂಡಗೆತ್ತ ನೋಡೊಂದುಂಡೆ ಗೈಸ್ ಬಕ್ಕ ಒಡೆ ಮೂಲ್ ಬತ್ತದ ಬೊಂಡ ಹೋಲ್ಗೆ ತಮ್ಮನ ಸೊ ಅವು ದೇವಸ್ಥಾನ ದುಲೈ ದಿಕ್ಕು ಪಂಡ ಅವು ರಶೀದ್ ಮಾಡ್ತಾರೆ ಫಸ್ಟ್ ಓಕೆ ಫೈನ್ ರಶೀದ್ ಮಾಡ್ತಿದ್ದು ದೇವರಿಗೆ ಅವಲೋಕಿಸಿ ಪಂಡ ಯಾನ್ ಮೀನ್ ಬೇತ ಊಟ ಪ್ರಸಾದ ಮಾಡ್ತಿದ್ವಿ ಬೆಸ್ಟ್ ಪ್ರಸಾದ ವೀಕ್ಲ ದೇವರಿಗೆ ಸಲ್ಲುಚ್ಚಿ ಬೊಂಡಗೆತ್ತೊಂಡ ಅಭಿಷೇಕ ಮಾಡ್ತಾರೆ ದೇವರಿಗೆ ಬಕ್ಕ ಮಲ್ಲಿಗೆಲ್ಲ ಸೊ ಐಕೋಸ್ಕರ ಓ ಬೆಸ್ಟ್ ಐಡಿಯಾ ಮೀನು ಸಿಹಿಯಾಡ ಬಕ್ಕ ಮಲ್ಲಿಗೆ ಮಸ್ತ್ ಇಷ್ಟ ಸೊ ನಮ್ಮೈತೆ ಪಾಡೋದಿಲ್ಲ ದೇವಿ ರಶೀದ್ ಮಾಡ್ತಾರೆ
ಬೇರೆ ಶೀಟಿ ಮಾತಂದುಲ್ಲೆ ಇನ್ನು ನಮ್ಮ ಫ್ರೈಡೇನೆ ಬೈದ ಸೊ ಫುಲ್ ಸೊ ಯಾನು ಬೊಂಡದೇ ತೊಂದರೆ ಸೊ ಇತ್ತ ವಿಘ್ನೇಶಿಗಳ ಬೊಂಡ ಬೋರ್ಡ್ ಹಾಕೊಂಡು ಸೊ ಇದೆ ತೊಂದರೆ ಆ್ಯಕ್ಚುಲಿ ಫಸ್ಟ್ ಏನಿದ್ದೆ ನಾನಿ ಬರ್ನಾನಿ ಓಕೆ ಟೈಮ್ ಬರೋದು ಅಂದ ಮೂರು ಸಲ ದೇವಸ್ಥಾನ ಗೊತ್ತ ಬೊಂಡ ಕೊರೊಂದುಲ್ಲೇರು ಬೊಂಡ ಚೀಟಿ ಕೊಡೆ ಚೀಟಿ ಅದ ಅಲ್ಲಿ ಕೂಡ ಕೊರ್ನಿ ಇತ್ತೆ ಕೊರ್ನಿ ಹತ್ತತ್ತು ಥ್ಯಾಂಕ್ ಯು ಆರಂಬರಪ್ಪ ಅದೇ ರೀ ಬೊಂಡ ಅವು ಇಟ್ಸ್ ಸೊ ನಮ್ಮ ಪೋಂದದಲ್ಲಿ ಹಾಂ ಸೊ ಮಸ್ತ್ ಬಣ್ಣ ಮಸ್ತ್ ಗರ್ದುಂಡು ದೇವಸ್ಥಾನ ಒಬ್ಬ ಎಂಕ್ ಮಂಡೆ ಬಡ ಓಕೆ ಬಟ್ ಈತ್ ಕ್ರೌಡು ಏಪಲ್ ಇಪ್ಪುನೆ ನಾರ್ಮಲ್ ಬಡ ಫ್ರೈಡೇ ಹೆವಿ ಸೊ ನಾವು ಬೈದಿನಿ ಫ್ರೈಡೇ ಏನಾದ ಬಂಗಾಳ ಒಂತೆ ಸೈಡ್ ಈತ ಮುಟ್ಟ ಮಾತ್ರ ಆವಿಡ್ದಾಗ ಪ್ರವೇಶ ಹೆಜ್ಜೆ ಕ್ಯಾಮರಾಗ ಸ್ಟಾಪ್ ಲೈವ್ ಆತ ಕ್ಯಾಮರಾದ ಅಂದು ಸೊ ನಮ್ಮ ತಗೊಂಡಲ್ಲ ವನಸ್ ಸೊ ನಮ್ಮ ವನಸೋಪಿನ ಪ್ಲಾನ್ ಚೇಂಜ್ ಮಾಡ್ತಾರೆ ನಾಗದೇವ್ರ ಕೈ ಮುಗಿದು ಹೋಗಿ ಸೊ ನಮ್ಮ ಕಾರ್ ಬೆಚ್ಚಲ ಒಂದು ಲೈಟೆಡ್ ಪಲ ಬಲ್ಪುಗ ಸೊ ನಮ್ಮ ಕಟೀಲ್ ದೇವಸ್ಥಾನ ಮಸ್ತ್ ಬಣ್ಣ ಮಸ್ತ್ ಗರ್ದುಂಡು ಸೊ ಅಂಚದ ನಮ್ಮ ಪೋನ್ಲ ವಾಸಿಗೆ ಹೋಟೆಲ್ ಸೊ ಅಲ್ಪ ಗರ್ದಿತ್ತು ನಮಗೆ ಇಲ್ಲಾಗೆ ಪೋಡಂದು ಬಿಸಿ ಸೊ ನಮ್ಮ ವನಸ್ ಬರ್ತದೆ ವನಸ್ ಮತ್ತೆ ಬಕ್ಕ ಸಿಕ್ಕ ನಮ್ಮ ಭಾರಿ ಶೋಕದ ವನಸ್ ಅಣ್ಣ ಭಾರಿ ಬರ್ಲದ ವಾಸುಕಿ ಹೋಟೆಲ್ ವಾಸುಕಿಲ್ಲ ಕರೀತು ನಾನು ಭಾರಿ ಪಣ ಭಾರಿ ಶೋಕದ ವನಸ್ ಸೊ ನಮ್ಮೈತಪ್ಪ ಒಂದು ಲಾಂಡ್ ನನ್ನ ಐ ಹೋಪ್ ಯು ಗೈಸ್ ಆರ್ ಎಂಜಾಯಿಂಗ್ ದಿಸ್ ವ್ಲಾಗ್ ಸೊ ನೆಕ್ಸ್ಟ್ ವ್ಲಾಗ್ ಆಯ್ತು ಚಲೋ ಬಾಯ್ ಅವಳು ಆಟ ಆಡಿ ಚಲೋ ಗೈಸ್ ಬಾಯ್ ಥ್ಯಾಂಕ್ ಯು ಫಾರ್ ಸಪೋರ್ಟಿಂಗ್